ಪೊಲೀಸ್ ಬರ್ತೀರಿ. ಇರಿಗೆ ಯಾನಿ ಕಾಲ್ ಮಾಡ್ತೀನಿ ಸರ್. ಜಗ್ಗುನ ಚೇಲ ನಗಲ ಮಿತ್ತೆ ಎಂಕ್ ಡೌಟ್ ಅಗಲ್ ದುಂಬುಲ ಆಚೆದ ಮಿತ್ತು ಬಾರಿ ಕಣ್ಣು ಬಾರ್ದಿತ್ತೀರು. ಥ್ಯಾಂಕ್ಸ್ ಫಾರ್ ಯುವರ್ ಇನ್ಫಾರ್ಮೇಶನ್ ಮಿಸ್ಟರ್ ರಾಜ್. ಮೂಲು ಜಗ್ಗು ಪಂಡ ಯಾನ ಸರ್ ಈರ್ನ ಮಿತ್ತು ಎಂಕ್ವೈರಿ ಉಂಡು ಬಲೆ ಯಾಂದಾದ ಮಲ್ದೆ ಸರ್ ಬಲೆ ಪನ್ಪೆ ಸತ್ಯಪಾನು ದಯಕೆರಿಯ ಯಾನ್ ಕೆರ್ತಿದ್ ಸರ್. ಸತ್ಯಪಂಡ ನಿಕ್ ಶಿಕ್ಷೆ ಕಮ್ಮಿ ಮಲ್ಪುವೆ. ಸತ್ಯಪಂಡ ಬದುಕಿಯ ಇದು ಸತ್ಯ ಸರ್ ಬಾಯ್ ಬಿಡು, ಸರ್ ಯಾನ್ ಕೆರ್ತಿದ್ ಬೇಗ ಸರ್. ಬಾಯ್ ಬಿಡು. ಹಾಕುದ್ ಸರ್ ಹಾಕುದ್ ಸರ್. ಅಯ್ಯೋ ಅಯ್ಯಮ್ಮ ಅಯ್ಯೋ ಅಯ್ಯೋ ಪನ್ಪೆ ಸರ್ ಪನ್ಪೆ ಸರ್ ಹೌದಾದೆ ಪಂಡ. ದನಿ ಇರಡ ಸಾಲದ ತಪ್ಪ ಅಂತಿರ್ತ ಮಾತಾಡಲ್ಲ ಕಾಸು ವಸೂಲ್ ಮಲ್ತಾಂಡು ನಾನು ಇರಗಿದಲ್ಲ ಮಂಡೆ ವೆಚ್ಚಿಜ್ಜತ್ತೆ ಅವು ಎಡ್ಡೆ ವಿಷಯ ಮಾರೆ. ಕೊಟ್ಟವ ಕೋಡಂಗಿ ಇಸ್ಕೊಂಡವ ವೀರಭದ್ರ ಅಂದ ಅವ ಮತ್ತೆ ಎಪ್ಪಡು ಎನ್ನ ಎಲ್ಲಿಯ ಮಗೆ ಉಲ್ಲೇತ ಕಲ್ಪನೆ ಇಟ್ಟು ಬಾರಿ ಹುಷಾರು ಅಂಚೆರೆ ರಾಜಕೀಯೊಡ್ಲ ಬಾರಿ ಪುದರ್ಗನದಿ ಬಾರಿ ಅಂಚ ಅಂಚೆನೆ ಎನ್ನ ಮಲ್ಲ ಮಗೆ ಒಂತೆ ಕಲ್ಪನೆ ಇಟ್ಲಪ್ಪಿರ ಉದ್ಯೋಗಲ ಇಚ್ಚಿ ఆయననే ఇంకొంచెం మండే వెచ్చి ಬಚ್ಚಲಿ ಕೂಟದ ಲೆಕ್ಕ ಮಲ್ಪೋಯಿ ನನ್ನ ಸರಿಪೋವಿರತ್ತೆ ಅಲ್ಲೇ ಆರೆ ಬತ್ತಿರತ್ತೆ. ಏ ದೂರ ಬೇ ಕಾಂಡೇಡ್ದು ಬಯ್ಯ ಮುಟ್ಟ ನಿನ್ನ ಬಚ್ಚಲಿ ಲೆಕ್ಕನೆ ಆದ ಬೋಂಡು ದೂರ ಬೇದಂಡಿ ಮೇಯ್ ఒకదాదే పప్ప ఇల్లడుకులో ಒಂದು కరెంట్ ఉత్పత్తి మల్పారండ ಉತ್ತರ ಕೊರ್ರಂಜಿ ಬೇಗ ಕಲ್ತೊಂದಾಯಿ ಅವೇ ಜೀವನಡೊಂಜಿ ದುಂಪೋಡೊಂದು ಈ ನನಲ ಗೊತ್ತು ಜಿನಿಕ್ ತುಲಂಬೆ ನಿನ್ನ ಮೆಗ್ಗೆಂತುಲ ಆಯ್ ಕಾಂಡೆ ಲಕ್ಕದ ಬೇಲೆ ಬೋತೆ ಆಯಂತದು ಕಲ್ಪು ಕಾಂಡೆ ಕೋರಿಲಾಕದ ಕೆಲೆಪುಂಡು ಆಂಡ ಅವೇನು ಕಜಿಪ್ ಮಲ್ತು ತಿನ್ಪಿಚಾರ ಈರ್ನೇ ಪಲ್ ಇತ್ನಾನಿ ಇತ್ತ ಈ ಕೆಲೆತಿನ ಯಾವ್ ಪೋಪೋ ಇನ್ನು ಬೇಲೆ ಮಲ್ತದ ಮಸ್ತ್ ಸುಸ್ತಾಗ್ತದೆ. ಪಂಚಾಯತಿ ಮೀಟಿಂಗ್ಲು ಉಂಟು ಏನೋ ಚೂರು ಜಪ್ಪು ಅತ್ಯ ಜಗ್ಗು ಪಲ್ಲೆದನಿ ಈ ಕೆಲವು ಸಮಯದಿಂಚಿ ಈ ಇಲ್ಲಡು ಬೇಲೆ ಮಲ್ತೊಂದಿಲ್ಲ ನಿಷ್ಠೆಡು ಬೇಲೆ ಮಲ್ತೊಂದಿಲ್ಲ ಅಂಚ ಎನ್ನ ಜೋಕುಲ್ನ ಬಗ್ಗೆ ನಿಕ್ಕೆ ಗೊತ್ತೇ ಉಂಟು ಅಂದದನಿ ಅಂಚ ಯಾನು ಎನ್ನ ಆಸ್ತಿದ ವೀಲ್ ಮಲ್ಪಡೊಂದುಲ್ಲೆ ವೀಲ ಅಂದಿಯ ಎನ್ನ ಇಡೀ ಆಸ್ತಿನ ಎನ್ನ ಎಲ್ಲೆ ಮಗನ ಪುದರಡು ಬರೆಯೋಡೊಂದುಲ್ಲೆ ದಯಪಂಡ ಆಯ್ದು ಒರಿಯಾಡ್ದು ಮಾತ್ರ ಸಾಧ್ಯ. ಸರಿ ಬರ್ಪೆತ್ತೆ ತಾನೆ ವೀಲ್ ಬರೆತಾರ ಇರು ವೀಲು ಬರೆದು ಜೋಗ್ಲೆ ಕೊಂಡ ಯಾಂದಾನೆ ತೆಪ್ಪುಗುದ್ದಾರೆ ಬೇಗಂಜಿ ಗತಿ ತೋಜಾವೆ. ಸರ್ ಈತ ಏನು ಸರ್ ಯಾನ್ ಆಗ್ಲೇ ಡೀಲ್ ಕೊಡ್ತಿತ್ತು ಸರ್. ಅಗ್ಲ ನಂಬರ್ ಕೋರು ಸರ್ ನಂಬರ್
ಬಾಯ್ ಬಿಡು ಸತ್ಯ. ಸರ್ ಎಂಕಲತ್ತು ಸರ್ సార్ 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 కనిపే సార్ కనిపే అని దాదాని బండ ఏ मेरे नियर कीर्तनी ಕಾಸ್ತ ಈಮಿನಿ ಕೀರ್ತನ ಕೆಂಡಿತ್ತಂಡ ಆಯ್ತು ಅರ್ಧ ಪಾಲು ಎಂಕಲ ಓಡವ ಇಂಕ ನಾನು ಮರಲಂಬೆ ಇನ್ನು ತುಂಬ ದಿನ ಸ್ಕೆಚ್ ಬರಲಿರ್ತೇನೆ ನನದಾದ ಅಲ್ಪಂಬೆ ನೆಟ್ಟೆ ಎಟ್ಟೆ ಕಾಸು ಬೈದು ಕೈಗೆ ಬಂದ ತುತ್ತು ಬಂಜಿಗಿಲ್ಲ ತಿಂಜೆ ಗಂಜಿ ಗತಿನ ಪೊಯ್ ತುಂಬೆ పొడి కాసుకి ఏతుంది వెనుపు ఇతను జడ్డ ఐడియా పోయి జగ్గ నడబంది నమ్మని కెడుతున్నాను అనుక కాసు నమ్మని తెత్తునుక బల పోయి ಈತೆ ಏನು ಸರ್ ಕಾನ್ಸ್ಟೇಬಲ್ ಮೊಗ್ಲಿನ ಸ್ಟೇಷನ್ ಲೇತಂ ಪೋಲೆ. ಎಸ್ ಸರ್. ನಕ್ಕಂಬೆ ನಡಪು ಸ್ಟೇಷನ್ಗೆ. ಕೇಸ್ ತುಂಬ ಕಾಂಪ್ಲಿಕೇಟೆಡ್ ಉಂಟು ದಾದಾಲ್ಪು ಕಲ್ವನ್ ಪತ್ತನ ಒಂಜಿ ಉಪಾಯ ಉಂಡು. ಹೌದದು ಸರ್. ಗುರ್ಲು ಪಾಡಿಗೆ ಛೇ ಇನಿ ಮಸ್ತ್ ಟೈಮ್ ವೇಸ್ಟ್ ಅಂಡ್ ಒಂದು ಬಾಡಿ ಮೂಲೆ ಎಪ್ಪಡು ನಾನಂತೂ ಪೋಸ್ಟ್ ಮಾರ್ಟಮ್ದೆಲ್ಲ ಕ್ಲೋಸ್ ಹಾಕೊಂಡು ಬಾಡಿನ ಎಲ್ಲ ಹಾಸ್ಪಿಟಲ್ದಾಗ್ಲಿಗೆ ಹ್ಯಾಂಡ್ ಓವರ್ ಮಾಡ್ಬೋದು. ಸರ್ ಬಾಡಿನ ಮೂಲದಿಂದ ಕೊಲೆಗಾರೆ ಮಾಜಾವುಜೇನ ವೆಲ್ ಡನ್ ಮಿಸ್ಟರ್ ರಾಜ್, ವೆಲ್ ಡನ್. ಯಾವ ಕಲ್ವಾ ಪೊಲೀಸ್ ಗೊಬ್ಬು ದಾಯಕೇರಿಯ ಪನ್ అవి నాని పొప్పడా ಪಪ್ಪ ಪಪ್ಪ ದಾದ ಬಾಲೆ ಪಪ್ಪ ಯಾನು ಸ್ಟಾಕ್ ಮಾರ್ಕೆಟ್ ಇನ್ವೆಸ್ಟ್ ಮಾಡ್ಪಾರ ಅಂತ ಕಾಸು ಬೋಡಿತ್ತು. ಏತ್ ಕಾಸು? 10 ಲಕ್ಷ ಬೋಡಿತ್ತು. 10 ಲಕ್ಷ ಇತ್ತ ಆತ ಕಾಸು ಗೋಡೆ ಪೋಪನ್ ಮಾರ ಈ ಇಲ್ಲನು ಅಡವದಿ ಇದು ಕಾಸು ತೆತ್ತೊನಲೇತಿ ದಾದಂಬೆ ಬಾಲೆ ಒಂದು ನಿನ್ನ ಕಣ್ಣಿಗೆ ಊರ್ದಗಲ್ನ ಕಣ್ಣಿಗೆ ಇಲ್ಲಾದಿಪ್ಪು ಆಂಡ ಎನ್ನ ಉಡಳ್ಳು ಇನಿಕ್ಕಲ ತೋಜಿದು ಬರ್ಪಡಬೆ ಈ ಅಲ್ಪ ಪರಪ್ಪನ ದೃಶ್ಯ ಅಂಚೆಲೆ ಆಯ್ ರಮನ್ ನಡಾತ್ಪರ ಕಲ್ದಿನ ಜಾಲಮೆ ಎಂದು ಮುಂದಿನ ಎಂಚ ಮಾರ್ನಬೆ ಅಂಡ ದುಡ್ಡು ಇಜ್ಜಿ ಬಾಲೆ ಆತ ದುಡ್ಡು ಏನಡಿ ಇಜ್ಜಿ ಸರ್ ಕಾಸು ಅಡ್ಜಸ್ಟ್ ಆಯ್ತು ಸರ್. ಸರ್ ಸರ್ ಹಲೋ ಸರ್ ಸರ್ ಕಡೇ ಕೀರ್ನ ಎಡ್ಡ ಮಗನ ಮೋನೆ ತುಂಬಲಿ ಮೊಗಲ್ ದಯ ಬತ್ತೀರಿಡಿ ಅಂಡ ಕುಡೊಂಜಿ ಎಂಕ್ ಶಾಕ್ ಅಂಡ್ ಅವೇ ಟೈಮಿಗೂ ಸಿಂಗೆಲ ರಾಟೆಲ ಬತ್ತೀರು ಅಲ್ಪನೆ ತಪ್ಪದ ಕುಲ್ಲಿಯ ಎಂಕ್ ಬೊಕ್ಕ ಗೊತ್ತಾಂಡು ಅಗಲು ಪೊಪ್ಪನ್ ಕೆರಿಯರ ಬೈದಿನ ಬಂದು ಐಕೆ ಅಗಲ ಮಿತ್ತು ಅಪವಾದ ಪಾಡಿಯ ಈ ಟೈಮ್ ಸರ್ ಎಂಕ್ ನಿನ್ನ ಮಿತ್ತು ಆನೆ ಡೌಟ್ ಇತ್ತುಂಡು ಅಂಡ ಕನ್ಫರ್ಮ್ ಅಲ್ತೊಂಡ್ರ ಈ ಪ್ಲಾನ್ ಪಾಡ್ನಿ ಮೂಲು ದಾದ ಒಂದುಂಡು ಸಾಮ್ರಾಟ್ ಈರ್ದಾನೆ ಮೂಲು. ಕೂಲ್ ಡೌನ್ ಮಿಸ್ಟರ್ ರಮಣ್. ಇರ್ನ ಪೊಪ್ಪನ್ ಕೆರ್ತನು ಬೇತೆ ಇರ್ಲಾತ್ತು ಇರ್ನ ಒಪ್ಪ ಪುಟ್ಟಿನ ಮೆಗ್ಗೆನೆ
ರಾಜ್ దాదా మనొందున్నారు సార్ రాజు మీరు పనుకున్న నిజానా సుల్లందు పను ನಾನೆಂಬೆ ಮನಿ ಪೂಜಾ ಬಗಲು ಕಾಸ್ತ ವಿಚಾರಗು ನಿನ್ನ ಪಪ್ಪನಿ ಈ ಕೆರ್ನೆ ಅಂದು ನಿನ್ನ ಬಾಯ್ಡೆ ಬಾನು ಕಾಸ್ಕೋಸ್ಕರ ಕಿರಿಯನ ಪಪ್ಪ ನಿನ್ನ ಮಿತ್ತೇತು ನಂಬಿಕೆ ದಿದ್ದೀರ ಆ ನಂಬಿಕೆನ ಪೂರ ಹಾಳು ಮಾಡ್ತಾ ಸರಿ ಇಮೆನ್ನ ಕೋರ್ಟ್ಗೆ ಸಬ್ಮಿಟ್ ಮಾಡ್ಕೊಡು ಕಾನ್ಸ್ಟೇಬಲ್ ಅರೆಸ್ಟ್ ತುಂಬ ಉಪಕಾರ ಸರ್ ಇವ್ರು ಮಸ್ತ್ ಇಂಟೆಲಿಜೆಂಟ್ ಬೇಲೆ ಮಲ್ತಾರು ಇವ್ರನ್ನ ಸ್ಟಾರ್ಟಿಂಗ್ ಮೋನೆ ತೂನಾಗ ಎಂಕ್ ಇರು 10 ಜರ ಬಂದು ಎಣ್ಣೆ ಸರ್